ನಮಸ್ತೆ ಕರಾವಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರೆಗ್ಲ ಸ್ವಾಗತ. ಸೊ ಇನಿ ಎಂಕುಲು ನಮ್ಮ ಪೊಸತ್ತು ಇಲ್ಲಾಗ ಕಂಡಿ ಬಾಕಿಲ್ ದಾರಂದ ಬರತು ಬರಪೋಂದುಲ್ಲ. ಸೊ ಸುರುಕ್ಕಾದ ನಮ್ಮ ಚಾಪರ್ರೆ ಬತ್ತ ಕೋಡಿ ಮಾಡೊಂಜಿ ಮಸ್ತ್ ಒಂಜಿ ರುಚಿತೊಂಜಿ ಹೋಟೆಲ್ ಉಂಡು. ಆ್ಯಕ್ಚುಲಿ ಹೋಟೆಲ್ದ ಪುದರ್ ಮಾತ್ರ ಹೆಂಗೆ ಗೊತ್ತುಜಿ ನಿಜವಾದ ನಾನು ತುಯಿಲ್ನೇಚಿ ಎನ್ನ ಹಸ್ಬೆಂಡ್ನೆ ತಂದು ಬತ್ತೇರು. ಆ್ಯಕ್ಚುಲಿ ನಾನು ಹೇಮಕ್ಕನ ಅಂಗಡಿ ಪೋನಾಗ ಹೇಮಕ್ಕನ ದನಿ ಹೇಮಕ್ಕಗ ತಿಂಡಿ ಕಂತು ಕೊಡ್ದಿತ್ತೇರು. ಸೊ ಐತ ಟೇಸ್ಟ್ ತೂದು ಯಾನ್ ಎನ್ನ ಹಸ್ಬೆಂಡ್ ಇಡೀಗೆಲೆ ತಂಬತ್ತೇರು ಅಂಚ ನಮ್ಮ ಇಲ್ಲಾಗ್ಲ ಮುಟ್ಟಾಪುಂಡು. ಅದಕ್ಕೋಸ್ಕರ ದೋಸೆ ಅಂತೂ ಮಸ್ತ್ ಶೋಕ್ ಇತ್ತಂಡು. ದೋಸೆ ತುಪ್ಪ ಪಾಡ್ದು ಪೂರ ಮಲ್ತು ಕೊರ್ಪೇರು. ಅಂಚೆನೆ ಮುಲ್ತ ಸಾಂಬಾರ್ ಆಡ್ ಬೊಕ್ಕ ಗಸಿ ಆಡ್ ಮಸ್ತ್ ಲಾಯ್ಕ್ ಆಪುಂಡು. ಬಟ್ ಎಂಕ್ ಇನಿ ಚಟ್ನಿ ಇಜ್ಜಾಂಡ್ ಅಂಚಾದ್ ಬೇಜಾರಾಂಡ್ ಚಟ್ನಿ ಕಡೆಯರ ಕರೆಂಟ್ ಇಜ್ಜಿಗೆ ಯಾನ ತಿಂಡಿ ಪೂರ ಜಾಸ್ತಿ ಅದು ಚಟ್ನಿ ಎಡೆ ತಿನ್ಪಿನಿ ಅಂಚಾದ್ ಕರೆಂಟ್ ಇಜ್ಜಾ. ಓ ಏರ್ ಬನ್ನಿ ಓಕೆ ಹೆಂಕುಲು ದಾರಂದ ತೂವರೆ ಅಂದ್ ಇದಾಡ್ದಿತ್ತ. ಬಟ್ 6 ಗಂಟೆ ಲೇಟ್ ಆಪುಂಡ್ಗೆ ಅವಳು ಬನ್ನಾಗ. ಸೊ ಅಲ್ಪ ಕ್ಲೋಸ್ ಉಂಡುಗೆ ಅಂಚಾದ ಎಂಕುಲು ನೀರು ಪಾಡ್ದು ಪೋಯಿ ಎಂದು ಬರ್ತೀನಿ ತೂನಾಗ ಮೂಲು ಬತ್ತದ್ಲ ವೇಸ್ಟ್ ಆಂಡ್ ಕರೆಂಟ್ ಇಜ್ಜಿ ಇನಿ ಕಾಂಡ ದಿಂಚ ನೀರ್ಲ ಪಾಡ್ದೀಜಿ ಮುಂದುದನ ನೀರು ವಾಲು ಉಲೈ ಒಲುಂಡು. ಓಕೆ ಕಾಂಡಿಡ್ದಿಂಚ ನೀರು ಪಾಡ್ದಿಜ್ಜಿ. ಸೊ ಇತ್ತಂಡ್ಲ ಪಾಡ್ಗ ಅಂದ್ ಬರ್ತೀನಿ ಒಂಜಿ ಕಡ್ಡಿಟ್ಟು ಮೋಡ ತೋಜೋದುಂಡು ಜೋರು ಬರ್ಸ ಎಂಕ್ಲೆಗಿತ್ತೆ ಬರ್ಸ ಅನಿವಾರ್ಯ ಬೋಡು ಬರ್ಸ ಮುರಣಿಪುರ ಬರ್ಸ ಬೊಡ್ಚಿತ್ತನು ಸ್ಲ್ಯಾಬ್ ಆಗ್ಬಿಡು ತುಂಬು ಇತ್ತೆಂಕ್ಲೆ ಬರ್ಸ ಬೋಡು ಅಂಚ ಜೋರು ಬರ್ಸ ಬರೋದು ಕಾಪು ಮೋಡ ಹತ್ತಾನೆ ಒಂದು ಸೈಡ್ ನೀವು ಓದಿದ್ದೀರಿ ಮಾರೆ ಕುಂಡಿ ನೀರು ಓಡಿ ಕುಂತ್ರಿ ಏನ ಚಪ್ಪಲ್ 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 ಚಂಡಿ ಅಡ್ಡ ಶೋ ನೀರು ಉಂಡತಾ ಒಂದೇಪ ಬುಡ್ನಿ ಉಂತುತನತ ನೀರ ಪಂಡ ಸ್ಟೆಪ್ ಪೂರ ನುಂಗುದು ಅಂದಾದ ಅನ್ಕೊಂಡು ಮೇಲೆ ಆಯ್ಕಾಂಡು ಗೊಬ್ಬರ ನೆಟ್ಟಿಲ್ಲ ಅಕ್ಕಬೇ ನಾನು ಚಪ್ಪಲ್ ಚಪ್ಪಲ್ ಕ್ಲೀನ್ ಅಂಡಲ್ಲ ಚಪ್ಪಲ್ ಕ್ಲೀನ್ ಯಾವ ಏನ್ ಚಪ್ಪಲ್ ಎತ್ತಿತ್ತು ಎನ್ನ ಚಪ್ಪಲ್ ತೊಲೆ ಹೊಸ ಚಪ್ಪಲ್ ಹಾಳಂಡ ಮಿನಿ ನೀರು ಬಾಂಡ ಫೋಡು ಆಂತಗ ಹನ ಸ್ಲಿಪ್ ಆದ ಬಕ್ಕ ತಿತ್ತುಪುಂಡು ತುಲೆ ಮೇರೆ ವೈಟ್ ನತ್ತು ಪ್ರತಿ ಒಂಜಿ ಅಂಗಿ ಪಾಂಡಲ್ಲ ಮೇರೆ ಕಲೆ ಮಲ್ಪ ಅಂದೆ ಬರ್ಬುಜಿ ಬೇಲೆ ಮಲ್ಪರೆ ಹೋಯ್ನಿ ಇರಿತ್ತದ ಬನ್ನಿ ಯಾನೆ ಮಲ್ತೀನಿ ಮಂಡಾರ ಕಲೆ ಈರ್ ಬೇಲೆತ್ತು ಕಲೆ ಯಾನೆ ಮಲ್ತೀನಿ ಮಂಡಾರ ಕಲೆ ಮಲ್ಪಂದೆ ಅಂಗಿ ಕುಂಟು ಸಾದಡ್ ಪತ ಬರ್ಬುಜಿರಾರ ಸರೀಟ್ ಅಂಗಿ ಕುಂಟು ಕಲೆ ಮಲ್ತಿದ್ರೆ ಅರ್ಧವನೇ ಕಲೆ ಮಲ್ತಿದ್ರೆ ಅರ್ಧರ ಮನಸ ಈ ಪಾತ್ರ ಬರಪ ಅನ್ನೋ ಜನ ಸತ್ಯಂದೆ ನಂಬೇರು ಅದೇ ಲೇಟ್ ಕೂಡ ಕ್ಯಾನ್ ರಡ್ಡಿ ನಗೆತ್ ಮಿತ್ತಿ ಅದೇ ಬಾ ಓ ಇಂಕುಲ್ ಪೊಸತ್ತು ದಾರಂದ ಬಾಕಿಲ್ ತೂವರೆ ಹಾಳೆ ಕಟ್ಟೆ ಪಾಲ್ದ ಕಟ್ಟೆಗೆ ಬದಿತ್ತ ಅಲ್ಪ ಎನ್ನ ಹಸ್ಬೆಂಡ್ ಒಂಜಿ ಫ್ರೆಂಡ್ ಆರು ಅಲ್ಪನೆ ಮಲ್ಪದೇರಿಗೆ ಅಂಚಾದ ಎಂಕುಲ್ ಅಡೆಗೆ ಪೋಯ ತೂಯ ಎಂಕುಲ್ ಮಾತ್ರ ಎಂಕಲ್ನ ಮೈಂಡ್ ಹಿಡಿತೀನಿ ಸಿಂಪಲ್ ಯಾವು ಜಾಸ್ತಿ ಗ್ರ್ಯಾಂಡ್ ಬೊರ್ಚಿ ಬೊಕ್ಕ ನಮಕ್ ತುಲೆಂದು ಪೂರ ತೋಜೊಂದುಂಡತೆ ಎಂದು ಪೂರ ಗ್ರ್ಯಾಂಡ್ ನೆಕ್ ಮಸ್ತ್ ಲಕ್ಷಗಟ್ಟಲೆ ಕಾಸುಂಡು. ಅದಕ್ಕೋಸ್ಕರ ಸಿಂಪಲ್ ಡೇ ಯಾವ ಪಂದು ಎಂಕುಲು ಡಿಸೈಡ್ ಮಲ್ತಿತ್ತ. ಬಟ್ ಓನರ್ ಬತ್ತಿಜ್ಜಾಂಡ ಅದಕ್ಕೋಸ್ಕರ ಎಂಕುಲು ವೆಯ್ಟ್ ಮಲ್ತ ಎಂಕ್ಲಿಗೆ ರಡ್ಡು ಕಂಡಿ ಬುಕ್ಕ ಒಂಜಿ ದಾರಂದ ಒಂಜಿ ಬಾಕಿಲ್ ಬೋಡಿತ್ತನು ಈತೆ ಓಕೆ ಕಂಡಿ ಬಾಕಿಲ್ ಅಡೆ ಬೋದ್ ಬತ್ತ. ಸೊ ಆರೊಂಚೂರು ಲೇಟ್ ಬರ್ತೀರಿ ಮಾರೆ ಐದು ಗಂಟೆ 5:10ಕ್ಕೆ ಎಂಕ್ಲಿಗೆ ಎದ್ದದ ರೀಚ್ ಆತ. ಬಟ್ 6 ಬಂದಾಗ ಲೇಟ್ ಆಯ್ತು. ಇಲ್ಲ
ಮುಸ್ಲಾಕ ಮುಸೋದಿಲ್ಲ ಪರಿಮಳ ಮುಲ್ಪನೆ ಒಯ್ತಂದುಂಡೆ ನಾನು ಮುಲ್ಪನೆ ಪರಿಮಳ ದಾದಾ ಮಲ್ದರ ಟಿಕ್ಕ ಟಿಕ್ಕ ಟಿಕ್ಕವೇ ಏತೈಕು ಅಯ್ಯೋ ಅಯ್ಯೋ 50 ರೂಪೀಸಿಯಾ ಏನು ಅಂದ್ಕೊಂಡಾರ ಫಸ್ಟಿಗೆ ಮಲ್ಲಿಗೆ ತಂದೆ ಎಲ್ಲೇ ಕೀತ್ಕೊಂಡಾರ ಬೊಕ್ಕ ಮಲ್ಲಿಗೆ ತಂದ್ಕೊಂಡ್ರು ಮಲ್ಲಕ್ಕೆ ತಂದ್ಕೊಂಡಾರ ಏತ್ ಬಂಡೇರು ಅಯ್ಯವ ಮಣ್ಣ ನಿಂದ ಕಾಸು ಏತಿತ್ತನು ಅಯ್ಯವ ಕೇ ನೋಡು ಫಸ್ಟ್ ಮಲ್ಲಕ್ಕೆ ತಂದ್ಕೊಂಡ್ರ ಬಲ್ಲಿ ಫಸ್ಟ್ ಕೇ ನೋಡು ಎಲ್ಲೇ ಕೇತು ಐದಕ್ಕ ನಮ್ಮ ಕೈಟ್ ಕಾಸು ಏತುಂಡು ಅಂತ ಓಡು ಅರ್ಧಣ್ಣ ಬುಕ್ಕ ಅತ್ತ ನಮ್ಮ ಯೋಚನೆ ಕಾಸು ದೂಪಿನ ಬಂಡ ನಮ್ಮ ಯೋಚನೆ ಉಪ್ಪೋಡು ನಮ್ಮ ಕೈಟ್ 50 ರೂಪೀಸ್ ಉಪ್ಪುಣು ಮಲ್ಲೆಕ್ ಕಾಸ್ಟ್ಲಿಯಾ ಅತ್ತ ಎಲ್ಲೆದ್ದು ತಂಡ ಬೆಟರ ಅಂದ್ ಯೋಚನೆ ಮಲ್ಪೋಡು ತೂಲ ನಾನು ಇತ್ತು ಏತಾಡೊಂದು ಏತ್ನೆ ತಂದು ನನಗೆ ಅಪ್ಪೋ ಏತೆತ್ತ ಕ್ರ್ಯಾನ್ಸ್ 16 ಅವು 16 ಅವು ಕಲರ್ಸ್ ನಿಂಗ ಕ್ರ್ಯಾನ್ಸ್ ಏತೆತ್ತಾಂಡು ಅಯ್ಯವಾ ಈ ನಾನು ಖುಷಿ ಅಂಡಾಯಿನಿ ಕಲರ್ ಪೆನ್ಸಿಲ್ ಬತ್ತುಂಡು ವಾಚ್ ಬತ್ತುಂಡು ಮಗ ಹಾ ಸರಿ ಕಲರ್ ಪೆನ್ಸಿಲ್ ಬಗೇನ ಕಲರ್ ಪೆನ್ಸಿಲ್ ಹತ್ತು ಬಗ ಏ ಪುಗೆ ತುಂಜಾರ ಈ ಕುಡದೆ ಕ್ರಾಸ್ ಆಯ್ನಿ ಹಾ ಅರೆ ಪೂಗೆ ತುಂಡತನ್ ಕೂಡ ಬಿರಾ ಪೋಯಿರ ಅಲ್ಪನೆ ಈಗ ನಾವು ಕೋಳಿಯ ತೆಗೆಯುವ ಸಾಹಸದಲ್ಲಿದ್ದೇವೆ ಹೆಜ್ಜೆ ಸೇಮ್ ಐಡಿಯಲ್ ಚಿಕನ್ ನನ್ನ ಹಸ್ಬೆಂಡ್ ಇತ್ತೆ ಕೋರಿದೆ ತೆತ್ತೊಂದು ಸ್ಟೈಲ್ ಉಂಡು 1.5 kg 1.5 kg ಮಾರಿಯದು 1/2 kg ಇತ್ತು ನಾ ಮೂಲೆ ದಿದ್ದು ಒಪ್ಪೆ ಸೀದಾ ಪೊತ್ತುದು ಬಲ ಮೋಮೋಸು ತಾತ ಮಿನಿಕ್ ಬೊಚುಚ್ಚಿ ಬೊಚುಚ್ಚಿ ಅತ್ತೆ ನಿಕ್ ದಾದ ಆಪಣೊಂದು ಬೋಡೆ ಹಾ ಫ್ರೆಂಚ್ ಫ್ರೈಸ್ ಬರೋಪಡಿತೆ ಕೋರಿದೆ ಸುಕ್ಕ ಅಲ್ಬೇಕು ಉಲ್ಲ ಹಾಂ ಕೋರಿದೆ ಸುಕ್ಕ ಅನ್ಬೇಕು ಉಲ್ಲವಾ ಅಂಜಿತ್ತಿನದೆ ತೊಂದರೆ ಆಪುಜಿ ಅವು ಜಿಮ್ಮುದ ಮಾರೆ ಆ ಮೆಟೀರಿಯಲ್ ಐ ಸ್ಟ್ರಾಂಗ್ ಆಪಂದು ಎನ್ನ ಗಂಡ ಒಂದು ತೆರ್ಪು ನಾಯಿಂಡು ಬೋಡ್ಚಿ ಆ ಕೋಳಿ ಏತು 1.5 kg ಹಾ ಇದು ಏಪೋ ಈ ನಮ್ಗೆ ಸುಂಟ 1.5 kg ದಿನ ಹಾ ಎಂಗ್ಲಿಗೇನಿ ಬಾರಿ ಬಂಗಾಡ 1 kg ಕೋರಿ ಬೈತನು ಬಾರಿ ಬಂಗಾಡ ಈರು ಕನಾನಾಗ ಬಾರಿ ಬಂಗಾಡ ಕನದಾರಂದು 1 kg 1.5 kg ಬಂತೀನಿ 1 kg 5 ಅಂದ್ ಮಗ ಏನಿದೆ ಯಾವತ್ತು ಎಂದು ಒಂದು ಕಟ್ಟು ಮಲ್ಪಡೊಂದು ನಿಜ್ಜೋಡು ಎಲ್ಲೇನೆ ಉಂಡು ಯಾವ ಈತೆ ಓಕೆ ಸಡನ್ಲಿ ಅತ್ತಿಗೆ ನಾಲ್ಕು ಬತ್ತೇರು ಚಾದಿ ಒಂದುಲ್ಲ ಅದ್ರಲ್ಲಿ ಒಂದು ತೋಚಿನತ್ತೆ ಚಾದಿ ಒಂದುಲ್ಲ ಅಕ್ಕಲು ಪಂಡ ಮಿಂಟು ಅಕ್ಕಲು ಒಂಜಿ ಡೋರ್ದ ನೆಕ್ ಅಕ್ಕಲು ಒಂಜಿ ಬಾಕಿಲಿಕ್ಕೆ ಪಾತ್ರೆ ಪೋದಿತ್ತೇರು ಸತೀಶನ ನಾಡೆ ಸೊ ಅಪ್ಪಾಗ ಗಹನ್ ಮಿಂಟು ಇಂಚಿಲ್ ಬಂದಾಗ ಚಿಂಟನ ನಡೆ ಹೋಗಿ ಬಂದು ಗುರ್ತೆಗೆ ಸೊ ಅಂಚದು ಸಡನ್ಲಿ ಇದೆ ಬತ್ತೇರು ಅಂಚ ಒಣಸು ಗುಂತು ರಕೆಂಡೆ ಆಲ್ರೆಡಿ ಕೋರಿ ಬತ್ತೊಂದು ಬೈದತ್ತೆ ಒಣಸು ಉಂತುದೆ ಪೋಲೆ ಬಂದು ಅಕ್ಕಲು ಒಣಸು ಉಂತುಜೇರಿಗೆ ದಯ ಪಂಡ ಅವಳು ಕಾಣೆ ನುಪ್ಪು ಮಲ್ದೇರಿಗೆ ಸೊ ನುಪ್ಪು ಮೂಲು ಉಂಡುಂಡ ಅಕ್ಲ ನುಪ್ಪು ದಕ್ಕೊಡ ಹಾಕೋಣ ಇದಕ್ಕೋಸ್ಕರ ಒಂದು ಏನ ಬಂಡ ಒಣಸು ಉಂಪುಜಿ ಬಂಡೇರ ಇದಕ್ಕೋಸ್ಕರ ಏನು ಚಾದಿ ಒಂದಿಲ್ಲ ಇದೇ ಇಲ್ಲ ನೇ ಕೇಂಡ ಚಿಕನ್ ಕೊಲ್ಲೆ ಚಿಕನ್ ದ ಪೊಡಿ ಅನ್ಕೊರ್ಪೆ ಅಮ್ಮ ಮಲ್ದಿನ ಚಿಕನ್ ದ ಪೊಡಿ ಚಿಕನ್ ಕೊಲ್ಲೆ ಚಿಕನ್ ದ ಪೊಡಿ ಅನ್ಕೊರ್ಪೆ ಬನ್ನಿ ಚಿಕನ್ ಕೊಡಪಣ್ಣ ಮಾತ್ರ ಏನು
ಮನಸ್ಸನ್ನು ನೀರು ಮಾದ ಮನಸ್ಸನ್ನು ಪಾಡ್ದೆ ಅಮ್ಮನ ಪುಡಿ ಒಂದು ಜಾಸ್ತಿ ದೀಂಡಲ್ಲ ಬೊಕ್ಕ ಪೂಂಕೆ ಬರ್ಕೊಂಡು ಏಕೋಸ್ಕರ ಅಂತೆ ಕೊರೊಂದುಲ್ಲ ಯಾನು ಅತ್ತಿಗೆ ಇತ್ತೆ ಮಲ್ಪೇರಿನಾಂಡ ಚಿಕನ್ ತಕಜಿ ನಮಕ್ ರಡ್ಡು ಸಲಿ ಕಚ್ಪಾವು ಈತ್ ಯಾವ ಈ ತುಲಿಗೆ ಯಾವ ಇಜ್ಜಿ ಜಾತಿ ಎಂಕ್ ರಡ್ ಸಲಿಗೆ ನನ್ನ ಓಡು ಏನಗೆ ದಾದಗೆ ಆಯ್ ಗೊಬ್ಬನ ಬೋಡ್ಗೆನಾ ಗೊಬ್ಬನ ಬೋಡ್ಗೆನಾ ಗೊಬ್ಬನ ಬೋಡ್ಗೆನಾ ಬಾಯ್ ಮಿಂಟು ಮಿಂಟು ಬಾಯ್ ಅಣ್ಣ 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 ರೋಡ್ ಸರಿ ಇಜ್ಜ ರೋಡ್ ರೈಟ್ ಮಲ್ದೇರತ್ತ ಮೂಲ್ತುಲೆ ಏತು ಲೆವೆಲ್ ಮಲ್ದೇರ್ ನೇಟೆ ಬಾಯ್ ಬಾಯ್ ಓಕೆ ಹತ್ತಿಗೆ నాకు ಇತ್ತೆ ಪೋಯಿನ ಹತ್ರ ಸೊ ಪೋಯಿಲಕ್ಕನೆ ಯಾನು ಮುಲ್ಪ ಕೋರಿ ಬೇಯರ್ದಿತ್ತೆ ಕೋರಿ ಆಲ್ರೆಡಿ ಲುಮುದಿತ್ತೆ ಯಾನು ಅಂಜದರಪ್ಪ ಬೇಯರ್ದಿಯೆ ಸೊ ನೆತ್ತೆ ಒಂದು ಕೋರಿ ಬೇಯ್ತಡು ನಾನೊಂಚೂರು ಪೊಡಿ ಪಾಡುವೆ ಯಾನು ಅಮ್ಮ ಪುಡಿ ಮಲ್ತು ಕೊರ್ನೆಟ್ಲ ಇಂಕೊಂಜಿನ ಉಪ್ಪು ಖಾರಂಡು ಪೊಡಿ ಪಾಡಿಯೇ ತೂಕ ಮಿಕ್ಸ್ ಮಾಡ್ತದೆ ಟೇಸ್ಟ್ ಹೆಂಚೊಂದು ತೂದು ಒಕ್ಕ ಬೋಡಂಡ ಕೂಡ ಪೊಡಿ ಪಾಡ್ದ ಏನೊಂಚೂರೊಂದು ಕೋರಿ ಬೇಯಿನಾಗ ನೀರು ಪಾಡಿ ಅದ ಬಣ್ಣ ಮಸಾಲೆ ಬೇಯೋಡ ಇರುತ್ತೆ ಇದಕ್ಕೋಸ್ಕರ ಕೋರಿ ಬೇಯಿನಾಗ ಅಪ್ಪ ಬಿಡ್ಲಿ ದೊಡ್ಡಯ ಉಂತ ದೊಡ್ಡ ಕೋರಿ ಪಿನ್ನಿಕ್ ಏಪಲ ಮುಖ ನಿಕ್ ಈಗೇನು ಒನಕ್ಕೆ ಪೊಡಿ ಯಾದಿಜಿ ಪಾಡ್ಗ ಪೊಡಿ ಮಾತ್ರ ಆ್ಯಕ್ಚುಲಿ ಒಂದು ಪೊಡಿ ಖಾರ ಉಂಡು ಸೊ ಕಲರ್ ಮಾತ್ರ ಇಜ್ಜಿ ಅದಕ್ಕೋಸ್ಕರ ಏನೊಂಚೂರು ಪೊಡಿ ಪಾಡುವೆ ಕೂಡ ಎಕ್ಸ್ಟ್ರಾ ಅಪ್ಪ ಬಿಸಲೆಲ್ಲ ಯಾಯಿತು ಮಾರ ಅತಗಾನ ಎಲ್ಲಿ ಆಯ್ತು ಅಪ್ಪಡ ಕಲರ್ ಬತ್ತಂಡು ಓ ಚೂರು ಬಾಯ್ದೀಕ ಓ ಕೋರಿ ಸುಕ್ಕ ಕೋರಿ ಹುಳಿಮುಂಚಿ ರೆಡಿ ಅಂಡ ಯಾನು ರೆಡ್ ಪೀಸ್ ಗೆತ್ತಿಪ್ಪೆ ಹೆಂಗೆ ಹುಳಿಮುಂಚಿ ಇಷ್ಟ ಹಾಕೋಣ ಅಯ್ಯ ಇದು ನನ್ನದು ಪೀಸ್ ಈಗ ತಿನ್ನಲಿಕ್ಕೆ ಹುಳಿಮುಂಚಿ ಈಗ ತಾರಾಯಿ ರೆಡಿ ಮಲ್ತೆ ಚೂರಿ ಸೊ ಯಾನಿಗೆ ಪಾಡೋದಿಲ್ಲ ಇಂಕ್ಲೀಗ ಚಪಾತಿ ಕಣದೀನಿ ಸೊ ಚಪಾತಿಗೆ ಒಂಚೂರು ಗ್ರೇವಿ ಕೊಡತ್ತೆ ಅದಕ್ಕೋಸ್ಕರ ಒಂಚೂರು ಗ್ರೇವಿದಲ್ಲಕ ದೀಪೇನ ಸುಕ್ಕ ಮನ್ಪುಜಿ ಗ್ರೇವಿದಲ್ಲಕ ಚೂರು ಚಪಾತಿ ಮಲ್ತ ತಿನ್ನಿಯರೆ ಇತ್ತೆ ಚಳಿಕ್ ನಮ್ಮ ಏತೆ ಖಾರ ತಿಂದಲ್ಲ ನಮ್ಮ ಬಾಡಿಗೆ ನಾವು ತಿನ್ನೀಜವು ಅಂಡ ಅಂಚ ವೆದರ್ ಉಂಡಿತ್ತೆ ಸೆಕೆಂಡ್ ಟೈಮ್ ನಮಗೆ ಖಾರ ಚೂರು ತಿಂದಲ್ಲ ಅಬ್ಬ ಮಸ್ತ್ ಖಾರ ಹಾಕೋಣ ಬಟ್ ಇತ್ತೆ ಚಾಪುಜಿ ಅದಕ್ಕೆ ನಾನು ಚೂರು ಖಾರ ಮಲ್ತೆ
ಐಡಿಯಲ್ ಚಿಕನ್ ಪಂಡ ಐಡಿಯಲ್ ಚಿಕನೇ ಏತೊಂಜಿ ಟೇಸ್ಟ್ ದ ಚಿಕನ್ ಪಂಡ ಸಾಫ್ಟ್ ಐಕೋಸ್ಕರ ಅಪ್ಪೋ ಹೆಂಗೆ ಉಚ್ಚಿ ಖಾರ ಮಲ್ಲೋಟ ಮಂಡೆ ಒಂಜಿ ಕೆಡಲ ಬರೋಚಿ ಮಾರೆ ಇತ್ತೆ ತಿಂದ ಮಾರಾಯ ಖಾರ ಚೀಟಿ ಗೊತ್ತಿ ಕುಕ್ಕ ಗುಡ ಒಂಜಿಲ ಬರೋಚಿ ಮುಂಚಿ ಖಾರ ಶೋಕ್ ಆತನು ಸುಕ್ಕಾಗ ಏನಚು ಗ್ರೇವಿದಿಯೇ ಇತ್ತೆ ತುಲೆಗೆ ಆಯ್ತಾ ಯಾನ ಆ್ಯಕ್ಚುಲಿ ಒಂದು ತುಪ್ಪಡ್ ಮಲ್ತೀನಿ ದಯಪಂಡ ಎಣ್ಣೆ ತುಲೆ ಇಟ್ಟ ಎಣ್ಣೆಗೆ ಓಪನ್ ಮಲ್ತು ದಿಂಡಲ್ಲ ಅವು ಗುಚ್ಚುಜಿ ದಯಪಂಡ ಇದೇ ಗೋಪುಜಿ ಪಂಡ ಆಯಿಲ್ ದಯಪಂಡ ಗಟ್ಟಿ ಆತನ ಅದಕ್ಕೋಸ್ಕರ ಎಣ್ಣೆ ಒಂಚೂರು ಗಟ್ಟಿ ಆತನು ಬಟ್ ಯಾನ್ ಪಾಡಿಯೇ ಆಂಡಲ ಏನು ಕೊಂಚ ತುಪ್ಪದ ಫ್ಲೇವರ್ ಬೋರ್ಡ್ ಮಾಡಿದ್ದು ಯಾನು ತುಪ್ಪ ಪಾಡ್ನಿ ಸುಕ್ಕಲೆ ಇದು ಶೋ ಕಲರ್ ಬೈದಂತಲೇ ತುಪ್ಪ ಪಾಡ್ನಂಚೆನೆ ಒಂಚೂರು ಮೇಳೆ ಜಾಸ್ತಿ ಒಂಚೂರು ಒಂದು ಬರ್ಕೊಣು ಗುಡ ಗುಡ ಗುಡೆ ಕಾಮುಡ ನಾನು ರಪ್ಪ ಚಪಾತಿ ಕಾಯ್ಕೊಡು ಚಪಾತಿ ಕಾಯ್ತದು ತಿಪ್ಪಿನಿ ತಿಂತೀನಿ ಇವಾಗ ಕೈನಲ್ಲಿ ಪರವಾಗಿ ತಿನ್ಕೊಂಡು ನನ್ನ ಚೂರು ತಿಂತೀನಿ ಚೂರು ತಿನ್ ಮಾರ್ಯ ಓಕೆ ನಾನು ಈ ವ್ಲಾಗ್ ಎಲ್ಲಿ ಅಣ್ಣ ಕಂಟಿನ್ಯೂ ಮಾಡ್ಸುವೆ ಸೊ ಬಾಯ್ ಬೇ ಯಾನ ಏಪ ಬಾಯಿ ಬಂಡಿಜ್ಜಿ ಇಂದು ಕಾತಂದುಲ್ಲ ದೇವಣ್ಣ ಮೊಬೈಲ್ಗೋಸ್ಕರ ಎಗರ್ದಿಂಚು ನಾನೇ ನಮ್ಮ ಹಾಕ್ಯಾರೆ ಹಾಕಲಿ ಹಾಕುವೆ ಹಾಕಲಿ ಬಾಯ್ ಬಾಯ್